ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅನ್ಯಾನಿ ಮನುಷ್ಯ. ಐ ಹೋಪ್ ಯು ಆರ್ ಡೂಯಿಂಗ್ ವೆಲ್. ಈ ಬಿಯರ್ ಬಾಟಲ್ದ ಕ್ಯಾಪ್ ಉಂಡತೆ ಇಟೊಂಜಿ ಗೇಮ್ ಮಲ್ಪೇರು ಗೊತ್ತುಂಡೆ ಪಂಡ ಐಕೊಂದು ಥ್ರೆಡ್ ಪಾರ್ದು ಒಂಜಿ ಗೇಮ್ ಮಲ್ಪೇರು ಇದು ಪುದರಿಂಗ್ ಸತ್ಯದ ಅದನ್ನು ಗೊತ್ತುಜಿ ಯಾನೇನು ಗಿರ್ಗಿಟ್ ಪನ್ಪನು ಹಾಗೆ ಇಂಗ್ಲೀಷ್ ಪೂರ ದಾದ ಪನ್ಪೇರು ನಂಗೆ ಗೊತ್ತುಜಿ ಐನ್ ಮಲ್ಪೆ ನೀನು ಮಲ್ಪೆ ಅಂಡ್ ಐನ್ ಮಲ್ತೊಂದು ಒಂಜಿ ಕತೆ ಎಲ್ಲ ಪನ್ಪೇನ್ ಒಂದು ಜಲ್ಲಿ ಅನ್ನೋ ಸ್ಟೋರಿ ಉಂಟು ನೈಲ್ನ ಪನ್ಪೆ ಕೇಳಲಿ ಬಲ್ಲೆ ಮಲ್ಪಗತ್ತೆ ಒಂದು ಈ ಕ್ಯಾಪ್ ಉಂಡತ್ತೆ ಬಿಯರ್ ಬಾಟಲ್ದ ಇಂದು ಐನು ಇಂಚದಿ ಓಡು ಇಂಚತಿ ಇದು ಉಂಡು ತುಚ್ಚ ಉಂಡು ಕ್ಯಾಪ್ ಉಂಡು ಹಾಂ ಇಂಚದಿ ಇದು ಇಂಚ ಬೊಟ್ಟೋಡು ಬೊಟ್ಟದು ವೆಂಚ ಆವಡು ಪನ್ಪೆ ಆ್ಯಕ್ಚುಲಿ ಬಿಯರ್ದ ಬಾಟಲ್ ಮಾತ್ರ ಆಯ್ತು ಹೂ ಬಾಟ್ಲದ ಇಂಚಿನ ಕ್ಯಾಪ್ ಎಲ್ಲ ಮಲ್ಪೇರಪ್ಪಂದು ಕೋಕ್ದ ಪೂರ ದಾದ ಅನ್ಬಿಡು ಬಣ್ಣ ರೆಡ್ ಹೋಲ್ ಮಲ್ಪೋಡು ಮೂಲೊಂಜಿ ಮಲ್ಪೋಡು ಮಲ್ಪೆ ಬಲೆ ಸೊ ಯಾನೊಚ್ಚಿ ಕತೆ ಪನ್ಪೆ ಬಂಡದೆ ದಾದ ಗೊತ್ತಂಡೆ ಯಾನು ಮಸ್ತ್ ಫುಡ್ ಬ್ಲಾಗ್ ತೂಪೆ ಸೊ ಅಂಚನೆ ತೂವೊಂದು ಉಪ್ಪುನಗ ಹೊರಣಿ ದಾದನ್ ಪಂಡ ಯೂಟ್ಯೂಬ್ಡು ಹನುಮಂತು ಪಲಾವ್ ಒಂದೊಂಜಿ ತುಯ್ಯ ಮೈಸೂರುಡು ಬಿರಿಯಾನಿ ಅವು ಸೊ ಐನ್ ತೂನೆಂಕ್ ಹೊರ ತೂದ್ ಬಕ್ಕ ಐನ್ ತಿನ್ನೋಡು ಹಡೆ ಮುಟ್ಟ ಸಮಾಧಾನ ಅಪ್ಪಚ್ಚಿ ಅಣ್ಣ ಮಸ್ತ್ ದಿನದ ಇನ್ನೊಂದಿತ್ತು ಪೋಡು ಸೊ ಕೋಡೆ ಅರ್ಲಿ ಕೋಡೆ ಸ್ಯಾಟರ್ಡೆ ನಾನು ಸಂಡೇ ವೀಡಿಯೋ ಮಲ್ತೊಂದ್ರೆ ಕೋಡೆ ಸ್ಯಾಟರ್ಡೆ ಸೊ ಕೋಡೆ ಕಾಂಡೆ ಬೇಗ ಲಕ್ಕೆ ಒಂಜಿ 4 ಗಂಟೆಗೆ ಲಕ್ಕದೆ 4 ಗಂಟೆಗೆ ಲಕ್ಕದು ಒಂಜಿ 4:30 ಗಂಟೆಗೆ ಪಿದಾಡ್ಯ ಪುತ್ತೂರದ್ದು ಬಸ್ ಬರ್ತದೆ ಸೀದಾ ಮೈಸೂರು ಪೋಯ ಬಸ್ ಹಿಡಿದು ಖಾಲಿ ಬಿರಿಯಾನಿ ತಿಂದರೆ ಪಡೋದೇನು ಹೊಲ್ತು ಮೈಸೂರು ಮುಟ್ಟ ಪೋಯ ಸತ್ಯ ನಮ್ಮ ಇಲ್ಲಡ್ದು ಮೈಸೂರು 230 ಕಿಲೋಮೀಟ್ರ್ ಉಂಡು ಪಂಡ ಟೋಟಲ್ 480 ಕಿಲೋಮೀಟ್ರ್ ಖಾಲಿಯನ್ನು ಬಿರಿಯಾನಿ ತಿಂದರೆ ಪೋಯ್ ಅರ್ಲಿ ಮಾರ್ನಿಂಗ್ 4:53 ನಾನೊಂಜಿ ಮಲ್ಲ ಕೆಲಸದ್ದು ಮೈಸೂರು ಪೋಯಿಂದಿಲ್ಲ ದಾಯ ಮೈಸೂರು ಹೋಗ್ಕೊಂಡು ಕೇಳಿಸಾರ ಮೈಸೂರು ಇಡತ್ತೆ ಒಂಜಿ ಹನುಮಂತು ಪಲಾವ್ ಒಂದು ತಿಕ್ಕೊಂಡಿಗ ಐನ್ ತಿಂದ್ರೆ ಒಂದಿಲ್ಲ ಸತ್ಯ ಸೀರಿಯಸ್ಲಿ ಬೇಕ ರೀಸನ್ ಸತ್ಯ ಪಂಡ ಬಿರಿಯಾನಿ ಮಟನ್ ಬಿರಿಯಾನಿ ಐನ್ ತಿಂದ್ರೆ ಸುವಾಗ್ ನೀತ ಮತ್ತೆ ಚಳಿಯಾವ ನಿಂದು ಪಂಡ ವಾಟ್ರಾಸಿ ಚಳಿಯಾವ ಬಂದು ಸೊ ದಾದನ್ ಗೊತ್ತುಂಡು ಯಾನು ಕತೆ ದಾದನ್ ಪಂಡ ಬಿರಿಯಾನಿ ತಿನ್ಪುಣ ಎಕ್ಸೈಟ್ಮೆಂಟ್ ಪೋಯೆ ಒಂಚಿ ಇಲ್ಲೇ ವೀಡಿಯೋ ಮಲ್ಪೊಡು ನೀನು ಪಂಡ ಯಾನು ಎಂಕ್ ಫುಡ್ ಬ್ಲಾಗಿಂಗ್ ಪೂರ ಬರ್ಪುಜೆಂಕ್ ಅಲ್ಲ ಒಂಚಿ ಎನ್ನ ಬೇರೆ ಟ್ರೈ ಮಲ್ಪು ಅಂದಿತ್ತೇನೆ ಆಂಡ ದಾದ ಪಂಡ ಯಾನು ಏಪಲ್ಲ ದಾದ ಮಲ್ತೊಂದಿತ್ತೆ ಪಂಡ ಮಡಿಕೇರಿ ಅಂತ ಅದನ್ನೆಲ್ಲ ಬ್ರೇಕ್ಫಾಸ್ಟ್ ಮಲ್ತು ಪೋಂದಿತ್ತೆ ಕೋಡೆ ದಾಲ ತಿಂದಿಚ್ಚಿ ಪಂಡ ತಿಂದನ ಬಿರಿಯಾನಿ ತಿಂದ್ರೆ ಒಂದು ಪಂದು ಇಂಚನೆ ಪೋಯೆ ಮೈಸೂರು ಎತ್ತನಾಗ ಒಂಚಿ 11 ಗಂಟೆ ಮೈಸೂರು ಮಾತ್ರ ಹಿಂಗೆ ಬಡದ ಅವಂದೇಚನ್ ವೀಡಿಯೋ ಎಲ್ಲ ಬರ್ಚಿ ದಾಲ ಬರ್ಚಿ ಸೈಯಡ್ ಬಂದು ಸೀದಾ ಬಿರಿಯಾನಿ ತಿಂದೆ ಪಂಡ ಜಸ್ಟ್ ಎದುರು ರೆಕಾರ್ಡ್ಗೆ ಇದು ಸೀದಾ ತಿಂದೆ ಅಂದಲ್ಲ ಪಾತೇರಿನೇ ನೆಚ್ಚಿ ಪಾತೇರಿ ಎಲ್ಲ ಆಪುಚ್ಚಿ ಪಂಡ ಬ್ಯಾಕ್ಗ್ರೌಂಡ್ ನಾಯ್ಸ್ ಮಸ್ತ್ ಉಪ್ಪು ಹೋಲ್ ಮಲ್ಪದ ನೆಟ್ಟು ಕಂಟಿನ್ಯೂ ಮಲ್ಪದ ಹೋಲ್ ಅವು ನೆಟ್ ರೆಡ್ ಹೋಲ್ ಮಲ್ತೆ ತೋಚು ನನಗೆ ನೆತ್ತೊಲೆ ಥ್ರೆಡ್ ಪಾಡೋಡು ಥ್ರೆಡ್ ನಿನಗೆ ಗೊತ್ತಿಪ್ಪು ಆಬ್ವಿಯಸ್ಲಿ ನಿಖಿಲ್ಗೆ ಒಬ್ಬದು ಪರೆಯಲ್ಲಿ ಪುನಃ ಮಲ್ಲ ರಾಕೆಟ್ ಸೈನ್ಸ್ ಕಾಲೇಜ್ ಯಾನಿಂಚನೆ ಮಲ್ಪೇರೆ ಕಾಲೇಜಿ ಇದು ಮಲ್ತು ಪುನಃ ಒಂದು ಬಿಯರ್ ಬರ್ತೆ ಇದು ಬಾಟ್ಲ್ ಕ್ಯಾಪ್ ಆನ್ಲೈನ್ ಯೂಸ್ಫುಲ್ ಆಗ ಬೊಕ್ಕ ಇಂಚ ಕಟ್ಟೋಡು ಒಂಜಿ
ಸೊ ಏನು ಬಿರಿಯಾನಿದ ಸ್ಟೋರಿ ದಾದ ಬಂದಂತೆ ಬಿರಿಯಾನಿ ದಾದ ಅನ್ಕೋತಂడి ಬಿರಿಯಾನಿ ಪೂರ ತಿಂದೆ ಪಂಡ ಜಾಸ್ತಿ ಎದುರು ಒಂಚಿ ಕ್ಯಾಮ್ರಾದ ಹಿಡಿದು ತಿಂದದಾದ ಬಸ್ ಇಡ್ ಬಂದಾಗ ಅನ್ಶೆ ವೀಡಿಯೋ ಮಲ್ದೊಲಿ ಇದೆಲ್ಲ ಪಾತ್ ಹಿಡ್ದುಲಿ ಬಿರಿಯಾನಿ ಇಟ್ಟೈತಲ್ಲ ಸೊ ಇದು ಗೇಮ್ ಎಂಚ ಗೊತ್ತುಂಡ ಇಂಚ ಮಲ್ತದು ಇಂದು ಗೊತ್ತುಂಡದೆ ಆಬ್ವಿಯಸ್ಲಿ ನಿಕ್ಲಿಗೆ ಹೋಗ್ಬೋದು ಪರ್ ಚೈಲ್ಡ್ಹುಡ್ ಎಲ್ಲ ವಿಷಯದಲ್ಲಿ ಹಚ್ಚಿ ಈ ಮರ್ಲಡ್ ಲೆನ್ಸ್ పోతుంది ಅನ್ನ ತಿರ್ಕವ ಲೆನ್ಸ್ ತಗಾಯ್ತಲ್ಲ ಜನ ಬಜೋರ ತಾಗಣಿತೆ ನೆನ್ಗೊಬ್ಬದಾರ ಅದೇ ಸೊ ಅಂಚ ಕತೆ ಪೋದು ದಾದಾನು ಗೊತ್ತು ಜನ ಮನಸ್ಸು ಗೊಂಜಿ ಸಮಾಧಾನ ಅನ್ಪಂಡ ಹನುಮಂತು ಪಲಾವ್ ತಿಂದೆ ನನ್ನ ಏರ್ಲ ಏನಡ ಕೇಂದ್ರಿಚ್ಚತೆ ತಿಂತ ನಾನು ಸೊ ನನ್ನ ಏರ್ಲ ಏನಡ ಹನುಮಂತು ಪಲಾವ್ ತಿಂತಾನೆ ಕೇಂಡ ಎಸ್ ಪನ್ಪನ್ ತಿಂತೆ ಎಡ್ಡಂಡು ಯಾನು ಹಾಫ್ ಪ್ಲೇಟ್ಗೆ ತೊನ್ನಿ ಹಾಫ್ ಪ್ಲೇಟಿಗೆ 200 rupees ಫುಲ್ ಪ್ಲೇಟಿಗೆ 250 ಬಿರಿಯಾನಿ ತಿಂದದತ್ತೆ ಸೀದಾ ಯಾನು ಮೈಸೂರು ಬಸ್ ಬರ್ತದ್ದು ಸೀದಾ ಮಡಿಕೇರಿ ಜತ್ತದು ರಾಜಾ ಸೀಟ್ ಪೋಯ ಪಣ್ಣಂಗೆ ಬಸ್ ಕುಲ್ದು ಸಾಕಂಡು ಐಕ ಸೀದಾ ರಾಜಾ ಸೀಟ್ ಪೋಯ ಅಲ್ಲಿ ತಚೂರು ವ್ಯೂ ಪೂರ ತೂದು ಬೊಕ್ಕ ಸೀದಾ ಇಲ್ಲ ಬತ್ತೆ ಬಿರಿಯಾನಿ ತಿಂದಾಂಡು ಸೀದಾ ಮಡಿಕೇರಿಗೆ ಟಿಕೆಟ್ ಮಲ್ತೆ ಮನಸಾಂಡ ರಾಜಾ ಸೀಟಿಗೆ ಹೋಗ್ಬೇಕಂದ್ರೆ ಇಲ್ಲ ಯಾನ್ ಮಿನಿ ಇಲ್ಲಾಡು ಈತ ದೂರ ಬಿರಿಯಾನಿ ತಿಂದ್ರೆ ಬೈದೆ ಅನ್ಪಂಡ ಮೋನಿಗೆ ಉಬ್ಬಿವೆ ಸತ್ಯ ಯಾನತ್ತೆ ರಾಜ ಸೀಟ್ ಬರಂದೆ ಭಾರಿ ಟೈಮ್ ಅನ್ ಭಾರಿ ಪಂಡ ಮಸ್ತ್ ವರ್ಷ ಅನ್ ಇಲ್ಲಡತ್ತೆ ನನ್ನ ಫೇವ್ರೆಟ್ ಪ್ಲೇಸ್ ಒಂದು ಯಾನ ಏಪ ಬೋರ್ ಅನ್ನತ ಅದ ವೀಡಿಯೋ ಬರ್ಬೇಕು ವ್ಯೂ ಒಂಥರ ಪೊರ್ಲುಂಟು ರಿಸಲ್ ಅವನು ಓಪನ್ ಕ್ಯಾಮ್ರಾ ಸೆಂಡ್ ನಮ್ಮ ಇಲ್ಲ ಕೊಂಚ ಹೊಸ ನಾಯ್ದ ಹಿಂದಿಗಾನದೇರೆ ಕೋಡೆಗಾನದಿ ಇದಾದ ಬೊಗ್ಗಿಯ ಬೊಗ್ಗುರೆ ಬೊಗ್ಗಿ ಪೊನ್ನು ದಾದ ಪುದರ್ಬೇಕು ನಿಕ್ಕೆ ಮಾಧುರಿ ಅವ ಪ್ರೀತಿ ಅವ ಲೈಲ ಅವ ಮಾಧುರಿ ಅವತಾ ಮಾಧುರಿ ಬಲ ಮೂಲ್ ಬಲ ಮಾಧುರಿ ಅವತಾ ಮಾಧುರಿ ಅವ ಪನ್ ಮಾಧುರಿ ಅವ ನನ್ನ ಖಾಲಿ ಮಾಧುರಿಂದಲೆತ್ತನ ತಿರ್ಗ ತೂಡು ಬೇತೆ ಪುದಟ್ಲೆತ್ತನ ಬಾವು ಕುರ್ರಜ್ಜಿ ಗೊತ್ತಾಡ ಐ ಮಾಧುರಿ ಯಾನ್ ಇನ್ನಿತ ವೀಡಿಯೋನತೆ ಕನ್ನಡ ಡೆನ್ ಮಲ್ಪವೆ ವಿನಯ್ ಮನ್ನ ಇವರು ಒಂದು ವಿಡಿಯೋದಲ್ಲಿ ಕಾಮೆಂಟ್ ಮಾಡಿದ್ದಾರೆ ಮುಂದಿನ ಗಿಡ ನೆಡುವ ಕಾರ್ಯಕ್ರಮದಲ್ಲಿ ನಮಗಾಗಿ ಒಂದು ತೆಂಗಿನ ಗಿಡ ಆ್ಯಕ್ಚುಲಿ ಅವ್ರು ಬ್ಯಾಂಗ್ಳೂರ್ ಫ್ರೆಂಡ್ ನಂದು ಅವ್ರು ಕಾಮೆಂಟ್ ಮಾಡಿ 4 months ಆಯಿತು ಇಲ್ಲ ಅವ್ರದ್ದೊಂದು ಕಂಪ್ಲೇಂಟ್ ಇದೆ ದೀಕ್ಷಿತ್ ಹುಡುಗಿರು ಅಂದರೆ ಗರ್ಲ್ಸ್ ಕಾಮೆಂಟ್ ಮಾಡಿದರೆ ಓಡ್ಕೊಂಡು ಹೋಗಿ ಗಿಡ ನೆಡ್ತಾನೆ ನಾನೆಲ್ಲ ಮಾಡಿದರೆ ಮಾಡೋದಿಲ್ಲ ಅಲ್ಲ ಸೊ ವಿನಯ್ಗೋಸ್ಕರ ಇವತ್ತು ತೆಂಗಿನ ಗಿಡ ನೆಡ್ತಾ ಇದ್ದೀವಿ ಬನ್ನಿ ನನಗೇನು ಗೊತ್ತಾ ತೆಂಗಿನ ಗಿಡಕ್ಕೆ ಸ್ವಲ್ಪ ಟೈಮ್ ಬೇಕಿತ್ತು ಅಂದರೆ ಕರೆಕ್ಟಾಗಿರೋ ಪ್ಲೇಸ್ ಇರಲಿಲ್ಲ ಆಮೇಲೆ ಈ ಹೊಂಡ ತೆಗಿಬೇಕು ಅದಕ್ಕೆ ಅಂದರೆ ಸ್ವಲ್ಪ ಡೀಪಾಗಿ ಡಿಗ್ ಮಾಡಬೇಕು ಸೊ ಸ್ವಲ್ಪ ಟೈಮ್ ಆಯಿತು ಸೊ ಇವಾಗೆಲ್ಲ ರೆಡಿ ಇದೆ ಇವಾಗ ನೆಡೋಣ ಬನ್ನಿ ವಿನಯ್ಗೋಸ್ಕರ ತೆಂಗಿನ ಗಿಡ ನೆಡ್ತಾ ಇದ್ದೀನಿ ಖುಷಿ ಆಗ್ತದೆ ಮಾಧುರಿ ಹೇ ಮಾಧುರಿ
దాదా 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 ಹೈ ನಿನ್ನ ಫ್ರೆಂಡ್ ಅವಳು ಕಾಲು ಪೋ ಕಾಲಿನೊಟ್ಟಿಗೆ ಪಾತಿರು ಪೋ ಪೋ ವಿಡಿಯೋ ಇಷ್ಟ ಆದರೆ ವಿಡಿಯೋ ಲೈಕ್ ಮಾಡಿ ಶೇರ್ ಮಾಡಿ ಮತ್ತು ನೆಕ್ಸ್ಟ್ ವೀಡಿಯೋದಲ್ಲಿ ಯಾವ ಗಿಡ ನೆಡಬೇಕು ಅಂತ ಕಾಮೆಂಟ್ ಸೆಕ್ಷನಲ್ಲಿ ಮೆನ್ಷನ್ ಮಾಡಿ ಅಷ್ಟೇ. ಡೂ ವಾಟ್ ಮೇಕ್ಸ್ ಯು ಹ್ಯಾಪಿ. ಬಾಯ್ ಜೈ ಹಿಂದ್.